ಇನಿ ದಿನೇಶನ ಮದ್ರೆಂಗಿ ಅಂಚ ಬಾತ ವ್ಯವಸ್ಥೆ ಮತ್ತು ಅವನೊಂದು ಮುರಣಿ ಶುರುವಾಗ್ತದೆ ಬೇಲೆ ಇನಿ ಬೇಲೆದ ಮೂಜಿನ ದಿನ ಲಾಸ್ಟ್ ಸ್ಟೇಜ್ಗುಲ್ಲ ಒಂದು ಮೀಟಿ ಡೆಕೋರೇಷನ್ ಅವನಿಂತಲೇ ಡೆಕೋರೇಷನ್ ಮೂಜಿ ಜೋಕ್ಲೇನು ಪತ್ತೊಂದು ಡೆಕೋರೇಷನ್ ಮಾಡ್ಕೊಂಡಲ್ಲೇ ಅದನ್ನ ಡೆಕೋರೇಷನ್ ಚೇಂಜ್ ಆಗ್ತದೆ ಡ್ರೀಮ್ ಪ್ಲೇಟ್ಲೆಟ್ ಸತ್ಯ ಡ್ರೀಮ್ ಪೆಟಲ್ಸ್ ಡ್ರೀಮ್ ಪೆಟಲ್ಸ್ ಮಾಡ್ತಾ ಪುದಾರ್ಡ್ ಡೆಕೋರೇಷನ್ ಮಾಡ್ತಾರೆ ಅಂದ್ರೆ ಜೋಕು ಮತ್ತೆ ಚಾರ್ ನಮ್ಮ ಜೊತೆ ಇದ್ದಾರೆ ಅಶ್ವಥ್ ಅರಳ ಮತ್ತೆ ಎಲ್ಲ ಸಂಗಡಿಗರು ಇದ್ದಾರೆ ಇಲ್ಲಿ ಚಾರ ಎಲ್ಲ ತುಂಬ್ತಾ ಇದ್ದಾರೆ ಇವರು ನಮ್ಮ ಈಚ ಕಡೆಯಲ್ಲಿ ಪೂಜೆಗಳಾಗ್ತಾ ಉಂಟು ನೋಡಿ ರೆಡಿ ಆಗ್ತಾ ಉಂಟು ಎಲ್ಲ ವ್ಯವಸ್ಥೆಗಳು ದಿನೇಶನ ಎಂಡ್ ಆಫ್ ದಿ ಡೇ ಕೊಂಡ ఆయన ಜೀವನ ಇನಿಕ್ ಮರಲುಪುರ ಉಂತು ನಾನು ಇನ್ನಿ ಬೈಯಾಗ ಬಲೆ ಎಂದು ಪನ್ನೊಂದುಲ್ಲಿ ಇತ್ತೆ ಮುಟ್ಟಲ ಕಾಲ್ ಮಾಡ್ತದ್ದು ಬಲೆ ಎಂದು ಪನ್ನೊಂದುಲ್ಲಿ ಎನ್ನ ಯೂಟ್ಯೂಬ್ದ ಕಾಮಿಡಿ ಈ ಜನ ಇನ್ನು ಸ್ಟೇಜ್ಗೆ ಬರ್ತಾರೆ ಕಾಮಿಡಿದ ಅತ್ತೆ ವೈಟ್ ಬಲ್ಲೆ ವೈಟ್ ಕಾಸು ಬರಿ ಅಂದ್ರೆ ಇಲ್ಲ ವೈಟ್ ಬಾರಿ ಕಾಸು ಒಂಜಿ ಕ್ವಾರ್ಟರ್ದಲ್ಲ ಎಮ್ ಎಲ್ ಒಕ್ಕೋರಿ ತುಲೆ ಜೋಕ್ಲೇನ್ ಪತ್ತೊಂದು ಅಲ್ಲ ಈತಿಯಲ್ಲಿ ಜೋಕ್ಲೇನ್ ಪತ್ತೊಂದು ಏತ್ತು ಮಲ್ಪಿಗೆ ಕಾಸು ಅಲ್ಲ ಅಲ್ಲ ನೆಟ್ಟಿ ಅಲ್ಲ ಅಲ್ಲ ರಡ್ಡೆ ಜಾಗದ ನೆಟ್ಟೆಗೆ ಅಲ್ಲ ಸಾಕಸ ನೆಟ್ಟೆಗೆ ಅಲ್ಲ ಮತ್ತೆ ಎಂಚ ಇನಿ ಪೂರ ವಾತಾವರಣ ಪೂರ ಜಾಗ್ರತೆ ಬರ್ಡು ಸ್ಟೇಜ್ ಬರ್ಡು ಅಂತ ಸ್ಟೇಜ್ ಎಂಜಾಲ ಮಲ್ಪೊಂಡ ಈರಣ್ಣ ಎಂಜಾಲ ಬೊಕ್ಕ ಬರ್ಡು ಗೊಬ್ಬರ ಬರ್ಡು ನಾನು ಬರ್ಪಣಿ ಇಲ್ಲಗುಳ್ಳೆ ಇಲ್ಲಾಗೆ ಬರ್ಪೆ ಯಾರು ಮರ್ಲಿಗಿರಣ್ಣ ಗ್ಯಾರಂಟಿ ಬರ್ಬೇಕು ಬರ್ಡು ಸ್ಟೇಜ್ ಬರ್ಡು ಸ್ಟೇಜ್ ಸ್ಟೇಜ್ ಇತ್ತ ಸ್ಟೇಜ್ ಬೋಲೆ ಉತ್ತೇನು ಬೊಕ್ಕ ಬೊಕ್ಕ ಬಲೆ ಬೊಕ್ಕ ಸೊಂಟ ಬೇನೆ ಕೋಡ್ದಾದ ಅಲ್ದ ರಜ್ಜಿನ ಅತಿ ದಿನಸೆ ನಾನು ಚಡ್ಡಿ ಬಾಟ್ರಿ ಈ ಪನ್ಪುನಾಥ ನೇರ್ಲ ಪನ್ಪ ಉಪಾಧ್ಯಕ್ಷರೇ ಇರುವಂತ ಮನಿ ಬಂದು ಉಂತುವಾರ ಕಾಚ ಬಾಟ್ರಿ ಅಲ್ಲ ಅಲ್ಲ ದಿನೇಶ್ ಅದೇ ಅಡಿಗೆ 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 ಅದೇ ಎಕಡೆ ಬಂದು ದಿನೇಶ್ ಚಡ್ಡಿ ಬಾಟ್ರಿ ಇದ್ದದ ಚಡ್ಡಿ ತುಯ್ಯ ತುಯ್ಯ ನೆನ್ಪುರ ಪಾಡುವೆ ಕುಶಾಲ ಬರ್ತೇನೆ ಇರ ಕೊಣಪೇರು ಬಕ್ಕ ಪೊಲೀಸ್ ಇದು ಹೀರೋ ಡ್ರೆಸ್ ಪಾಡು ನೀ ಅತ್ತೆ ಗೊತ್ತಾನದು ಹೀರೋ ಪಾಡೋರೆ ಡ್ರೆಸ್ ಯಾರು ಬೋಲ್ತು ಮುಂಟು ಬೋಲ್ತು ಮೆಲ್ಲ ಮೆಲ್ಲ ಹಂಚಿ ಬೋಲೆ ಸಾವು ನೆಟ್ಟು ಬರ್ತಾರೆ ಅಲ್ಲೇ ಅಲ್ಲೇ ಯಾರು ಮುಂದೆ ಬರ್ತಾರೆ ಅಲ್ಲಿ ಇನ್ನು ಬರ್ತಾರೆ ವಿಶ್ಮಂತರ ಅವರಿಗೆ ಅಂದ್ರೆ ಹೆಂಗೆ ಕಾಣ ಸುದ್ದಿ ಎಂಚ ಕಾಟ ಸುದ್ದಿ ತೆಗೆದ್ರಿ ಒಯ್ತು ಬೆತ್ತ ಕಂಜಿ ಬಾರ್ದಿನ ಏನ ಬಂದಿದ್ಯಾ ನಾನು ಬರ್ತಡೆಗೆ ನೀ ಅಲ್ಲ ದಿನೇಶ ಅರೆ ಕಾಂಡ ಸುದ್ದಿ ಇಕ್ಕದಿಲ್ಲ ಪೋಲೆ ವಿಶ್ಮಲ್ ಪೋಲೆ ಪೋಲೆ ವಿಶ್ಮಲ್ ಪ್ಲೇ ಪೋಲೆ ಪನ್ಲೆ ಪನ್ಲೆ ದಾದಾ ಪನ್ಲೆ ಎಂಕ ಆರಗ ಪನ್ಲೆ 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 ಎಂಚ ವ್ಯವಸ್ಥೆ ವ್ಯವಸ್ಥೆ ಮತ್ತೆ ಎಂಚ ಪನ್ಲೆ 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 ಅಕ್ಕಲ ಬಗ್ಗೆ ಎರಡು ಮೂರು ಜವಾನಿ ರೆಡ್ಡ ಬೆನ್ಪಿರುದಿಲ್ಲ ಕಾಂಡೆ ಬೈದೇವರಿ ಮತ್ತೆ ಕಾಡ್ತೀನಿ ಆ ಜನ ಮನಸ್ಸು ಕಾಣ ಹಾಯ್ ಸುಧಾಕರಿ ಸುಧಾಕರಿ ಸುಧಾಕರ ಮತ್ತೆ ಪೂಜೆ ಗಂಟೆ ಹೋಯ್ತು ಸಂತನ ಬಗ್ಗೆ ಪನ್ಲೆ ಸಂತು ಎಂಚ ಜನ ಅವರ ಬತ್ತ ಉಂಟು ಬತ್ತಿ ಜನ ಎಂಚ ಸಂತು ಜನ ಧ್ಯಾನ ಇರುತ್ತೆ ಇಸತನ ನಿರ್ಮಾಣ ಉಡಿಪೆ ಅಂದ್ರೆ ಮತ್ತೆ ಗೊಬ್ಬನ ಬರೋಡು ಲೆಪ್ಪ
itu ulai bu besi dah. Ya. Ini kan banjuan. Ya, clear clip. Jar bag. So. Boleh ya sebenarnya. Oh, permanen. Sabia. Nah, nato mundige. Nek cepia. Tip. Balik. निकले क्या सर्विस गाड़ी दा cuma dah. ಹೆಂಚಿನ ಕಂಟ್ರಿ ಮಲ್ಪನ ಮಾಡಿ ತುಲೆಂದು ದಿನೇಶಾಗ ಇತ್ತೆ ಹಲ್ದಿ ಉಂಡು ಅಂಜಾಯಿಗೆ ತರಕ್ಕೆ ಮೈಪರೆ ವಾನಮ್ನೆ ನೀನು ತೂಂಡ ಮಾತ್ರ ಗ್ಯಾರಂಟಿ ಪಾಡ Wah, suka apa ni? Nah, itu maka karep pun ini. Nanti kita aku mardare pun last dah kiri dah. ತುಲೆ ದಿನೇಶನ ಮದ್ವೆ ಹಿಂಗಿದ Ingko patah malde, matme kenna matme bayi henca. Mana mana biar sini. ಪಡ್ಕೆ ಪೆಲ್ಲ ರೆಡಿ ಆಯ್ತು ಜಿಂಗ್ ಈ ಹೆಂಚಿನ ಮಣ್ಣದ ಕರ ಮಲ್ಪನ ಮಾಡಿ Jabak, Aisyah. ಏನೊಂದು ಜವನೆ ಬಾರಿ ಬರ್ಲುಲ್ಲೆ ಒಂಜಿ ಪೇರ್ ಕೊಡೋದಲ್ಲ ಇಲ್ಲದ ಪಂಚಾಂಗ ಮಾಡ್ರೆ ಅಂದಲ್ಲ ಮಣ್ಣು ಕಲಪಲೆ ಅಂತ ಕಲ್ತಿದೆ ಅವನೇನು ಪೇಜ್ ಮಾಡಿ ಪಪ್ಪಾಯಿ ಬಂದಿದ್ದೀನಿ ಪುರಿದಿನ ನೆಂಚ ಪ್ರಿಪೇರ್ ಆಗ್ತಿದ್ದೆ ಭಾರಿ ಸೂಪರ್ ಆಗ ಮಾರೆ ಎಣ್ಣೆ ಪುದರ್ಕೊಂಡು వచ్చి ಮಾರೆ ನೆಟ್ ಎಣ್ಣೆ ಕೈ ಹೊಡೆದ ನೆತ್ತ ಪೂರ ಉಸ್ತುವಾರಿ ಪೂರಂಬೆ ಮೇನೆ ಎಂಕುಲ ದಾಲ ಕೇರೊಡ್ತಿ ಮೇನೆ ಖರ್ಚು ಮಲ್ತದೆ ಮೇನೆ ಪೂರ ವ್ಯವಸ್ಥೆ ಮಲ್ತದೆ ಕಣ್ಣತ್ತದೆ ಎಂಕ್ಲೆ ಲೆತ್ತಿ ನಿಮ್ಮೇನೆ ಐದು ಬಕ್ಕ ಒಂದು ತೆಂಬೆಲ್ಲೆ ಐದು ಬಕ್ಕ ಕರ ಸೇವೆ ಅಂತ ಬಂದ್ಪೇರೆ ಕಾರ್ದ ಸೇವೆ ಅವನು ಟೊಮೆಟೊ ಇದ್ದೀನಿ ಬೊಲೆಕ್ಕಾರ ಟೊಮೆಟೊ ಕಾಣ ಇದ್ದೀನಿ ಬೊಲೆಕ್ಕಾರ ಟೊಮೆಟೊ ಕಾಣ ಇದ್ದೀನಿ ನೆಟ್ಟು ಸಣ್ಣ ಹಾಲ್ತೀನಿ ಎಕಡು ಬೈದವ್ರನ್ನ ಉಂಡತಿ ಈರೆಲ್ಲ ನಿಮ್ಮ ಹತ್ರ ಅಂಚನ ಈರು ಇಷ್ಟದ ತೂತಿಚಾರದೆ ಈರೆಲ್ಲ ತೂಡೆ ನಿಂದಕ್ಕೆ ಅದನ್ನ రాసి జనం ఉన్నది బంగా టೊಮೆಟೊ ಚೂರು ಕೊರಿ ಯಾಕಂದ್ರೆ ಬಡಾಪುರ ನೀನು చూడండి మరలే ಐಡ್ಲ ಸ್ಕಿನ್ಗೆ ಟೊಮೆಟೊ ಎಡ್ಡೆ ಸಂತು ಟೊಮೆಟೊ ಅವು ಒಂದು ಬಡ್ಡೆ ಗೊತ್ತಾಯ್ತು ಹಿರಿಯಾಗಿ ಗೊತ್ತಾಯ್ತು ನಾನು ಹಿರಿಯಾಗಿ ನನಗೆ ಗೊತ್ತಾನು ಹೋಯ್ನಿ మరి ಗೊತ್ತಾಯ್ತು ನಾನು ಲಕ್ಕಿ ಏನೋ ಈ ಬೆಂಗಳೂರು ದಾರದ ಬಚ್ಚಂಗಾಯ ಓ ಗಂಡುಗಾಯ ಬಚ್ಚಿಂಗಾಯ ತಿಂತಾನವ ನಮ್ಮ ಕಡಲೆ ಬಿಡಿ ಕಲಪಲೆ ಒಂದು ಬಕೆಟ್ ಆಂಡೆ ಪುಂದು ಆಂಡು ಈ ತಾರಿ
ಬೊಕ್ಕ ಬೊಕ್ಕ ಅವು ಅಂಚೆ ದಕ್ಕುನು ಮುಂದಿನ